ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 18/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಗುಳೆ ನೆನಪುದ ಯಾತ್ರೆಡುಪ್ಪುನಗ ನಿಕಲ್ನ ಪಾಪ ನಾಶ ಆಪುಂಡು. ದಯಪಂಡ ನೆನಪು ಖಡ್ಗದ ಹರಿತವಾದುಂಡು. ಇಂದೆಟ್ ನಿಕ್ಲೆಗ್ ನಿಕುಲು ಮೋಸ ಮಲ್ತೊಂಡ ಬಲ್ಲಿ. ಪ್ರಶ್ನೆ: ಜೋಕ್ಲೆನ ನಡತೆ ಸುಧಾರಣೆಯಾರೆ ಬಾಬವ ಮಾರ್ಗನ್ ತೋಜಿಪವೇರು? ಉತ್ತರ: ಜೋಕ್ಲೆ ತಮ್ಮ ಸತ್ಯ ಸತ್ಯ ಚಾರ್ಟ್ ಚಾರ್ಟ್ ದೀಪ ನೆರೆದವರ ನಿಕಲ್ನ ನಡತೆ ಸುಧಾರಣೆ ಆಪುಂಡು. ಇಡೀ ದಿನ ಎಂಕಲ್ನ ನಡತೆ ಇಂಚೆತ್ತನ್ನು ಬಂದ ತೂವನೋಡು. ಏರೆಗ್ಲ ದುಃಖ ಕೊರ್ತಿ ಜತ್ತೆ, ವ್ಯರ್ಥ ಪಾತ್ರವನ್ನು ಪಾತ್ರರ್ತಿ ಜತ್ತೆ. ಆತ್ಮ ಪಂದ್ ತೆರಿದು ಬಾಬನ್ ಏತ್ ಸಮಯ ನೆನಪು ಮಲ್ತದ, ಏತ್ ಜನಕುಲೆನ್ ತನ್ನ ಸಮಾನ ಮಲ್ತದ. ಏರು ಇಂಚ ದಿನಚರಣೆ ದೀಪೆರೋ ಅಕಲ್ನ ನಡತೆ ಸುಧಾರಣೆ ಒಂದು ಪೋಪುನು. ಏರು ಇಂಚಿನ ಮಲ್ಪೆರೋ ಐತಲೆಕನೆ ಪಡೆಪೆರು. ಮಲ್ಪಂದೆತ್ತನ್ನ ಪಶ್ಚಾತ್ತಾಪ ಮಲ್ಪೆರು. ಓಂ ಶಾಂತಿ. ಆತ್ಮಿಕ ಜೋಕ್ಲನ ಪ್ರತಿ ಬಾಬಾ ಕುಲುದು ತೆರಿಪವೆರು. ದಯಪಂಡ ಮುಲ್ಪ ಎದುರುಡುಲ್ಲೆರು. ಮಾತ ಜೋಕುಲು ತಮ್ಮ ಸ್ವಧರ್ಮದ ಇತ್ತದು ಬಾಬನ್ ನೆನಪು ಮಲ್ಪೆರು ಪಂದು ಪನೋಡು ಪಂಡ ಸಾಧ್ಯ ಇಜ್ಜಿ. ಬುದ್ಧಿ ಒಲ್ಪಾಂಡಲ ಅಗತ್ಯವಾದ ಪೋಂದುಪ್ಪುಂಡು. ಇನ್ನೇನು ಪ್ರತಿಯೊರ್ಲ ನಿಕ್ಲೆಗ್ ನಿಕ್ಲೆ ತೆರಿಯನೊಲಿ. ಮುಖ್ಯ ಪಾತೆರ ಸತೋ ಪ್ರಧಾನ ಆಪುನಾದುಂಡು. ಅವಲ ಸಹ ನೆನಪುದ ಯಾತ್ರೆದ ವಿನಃ ಆಯರೆ ಸಾಧ್ಯ ಇಜ್ಜಿ. ಭಲೆ ಬಾಬಾ ಅಮೃತ ವೇಳೆದ ಸಮಯಡು ಜೋಕ್ಲೆನು ಸೆಳೆಯುವೆರು, ಆಕರ್ಷಣೆ ಮಲ್ಪೆರು. ಆಂಡ ನಂಬರ್ ವಾರು ಆಕರ್ಷಣೆ ಮಲ್ತೊಂದುಪ್ಪೆರು. ನೆನಪುಡು ಶಾಂತಿಡುಪ್ಪೆರು, ಪ್ರಪಂಚನೆ ಮರಪೇರು. ಆಂಡ ಇಡೀ ದಿನ ಎಂಚಿನ ಮಲ್ಪೇರು ಪನ್ಪುನ ಸವಾಲು ಒರಿಯುಂಡು. ಅವ್ವ ಆಂಡ್ ಬೊಳ್ಪುಗು ಅರ್ಧ ಗಂಟೆ ನೆನಪುದ ಯಾತ್ರೆಡು ಉಪ್ಪುನೇರ್ ಇಂದೆರ್ದವರ ಆತ್ಮ ಪವಿತ್ರ ಆಪುಂಡು. ಆಯಾಸ ಹೆಚ್ಚಾಪುನಾಂಡ ಇಡೀ ದಿನ ಏತ್ ನೆನಪು ಮಲ್ಪೇರು, ಏತ್ ಸ್ವದರ್ಶನ ಚಕ್ರಧಾರಿ ಆಪೇರು. ಬಾಬಾ ಮಾತೆಲ್ಲ ತೆರಿಯೊಂದಿರು ಪಂದು ತೆರಿಯರೆ ಬಲ್ಲಿ. ಆಯ್ನೆರ್ದವರ ಇಡೀ ದಿನ ಎಂಕುಲು ಎಂಚಿನ ಮಲ್ತ ಪಂದು ಎಂಕುಲ ಮನಸ್ಸನ್ನು ಎಂಕುಲು ಕೇನೋನೋಡು. ಇತ್ತೆ ನಿಕುಲು ಜೋಕುಲು ಚಾರ್ಟ್ ಬರೆಪರು. ಕೆಲವರು ಸತ್ಯವಾದ ಬರೆಪೇರು, ನನ ಕೆಲವರು ಅಸತ್ಯವನ್ನು ಬರೆಪೇರು. ಎಂಕುಲು ಶಿವಬಾಬನ ಜೊತೆಟೆ ಇತ್ತ ಪಂದು ತೆರಿಯೊಂದುಪ್ಪೇರು. ಶಿವಬಾಬನ ನೆನಪು ಮಲ್ತೊಂದಿತ್ತ ಆಂಡ ಸತ್ಯವಾದಲ ನೆನಪುಡಿತ್ತೇನೆ. ಸಂಪೂರ್ಣ ಶಾಂತಿಡುಪ್ಪುನಗ ಪ್ರಪಂಚನೆ ಮರೆತು ಪೋಪುಂಡು. ಎಂಕುಲು ಶಿವಬಾಬನ ನೆನಪುಡೆ ಇತ್ತ ಪಂದು ನಿಕ್ಲೆಗ್ ನಿಕುಲು ಮೋಸ ಮಲ್ತೊಂಡ್ರ ಬಲ್ಲಿ. ದೇಹದ ಮಾತ ಧರ್ಮನು ಮರಪೊಡು. ಎಂಕ್ಲೆನ ಶಿವಬಾಬಾ ಆಕರ್ಷಣೆ ಮಲ್ತದು ಪ್ರಪಂಚನೆ ಮರಪವೇರು. ಬಾಬಾ ತೆರಿಪೇರು ನಿಕ್ಲೆನ ಆತ್ಮ ಪಂದು ತೆರಿದು ಬಾಬನ್ ನೆನಪು ಮಲ್ಪುಲೆ. ಮಾತ ಆತ್ಮಲು ಬೇತೆ ಏರೆನ್ಲ ನೆನಪು ಮಲ್ಪಂದೆ ಬಾಬನೇ ನೆನಪು ಮಲ್ಪಡು ಪಂದು ಬಾಬಾ ಆಕರ್ಷಣೆ ಮಲ್ಪೇರು. ಅಂಡ ನಿಜವಾದಲ ಬಾಬನ ನೆನಪು ಬರಪುಂಡು ಅತ್ತ ಇಜ್ಜೆ. ತಮ್ಮ ದಿನಚರಣೆದೆಪ್ಪುಡು ಬಾಬನ ಏತ್ ಎಂಕುಲು ನೆನಪು ಮಲ್ತೊಂದುಲ್ಲ. ಎಂಚ ಪ್ರಿಯತಮ ಬೊಕ್ಕ ಪ್ರಿಯತಮ ಉದಾಹರಣೆ ಉಂಡು. ಎಂಕುಲು ಆತ್ಮಿಕ ಪ್ರಿಯತಮ ಪ್ರಿಯತಮೆ ಆದುಲ್ಲ. ಈ ಪಾತ್ರಗಳು ಮಸ್ತ್ ಭಿನ್ನವಾದುಂಡು. ಅವು ಶಾರೀರಿಕವಾದುಂಡು, ಇಂದು ಆತ್ಮಿಕವಾದುಂಡು. ಎಂಕ್ಲೆನ್ ಎಂಕುಲು ಏತ್ ಸಮಯ ದೈವಿಕನಕುಲು ಧಾರಣೆ ಮಲ್ತೊಂದುಲ್ಲ ಪಂದೊಂದು ತೂವನೋಡು. ಏತ್ ಸಮಯ ಬಾಬನ ಸೇವಿಡಿತ್ತ ಅಂಚನೆ ಬೇತೆಕುಲೆಗ್ಲ ನೆನಪು ಕನಪ. ಅಂಚನೆ ಆತ್ಮಡುಪ್ಪುನ ಪಾಪ ನೆನಪುದ ವಿನಃ ವಿನಾಶ ನಾಶಾಪುಜಿ. ಭಕ್ತಿಡು ಮಸ್ತ್ ಜನರು ನೆನಪು ಮಲ್ತೊಂದಿತ್ತ. ಮುಲ್ಪ ಒರಿಯನೆ ನೆನಪು ಮಲ್ಪೊಡು. ಆತ್ಮ ಮಸ್ತ್ ಸೂಕ್ಷ್ಮ ಬಿಂದುವಾದುಂಡು. ಈ ಜ್ಞಾನ ಮಸ್ತ್ ವಿಸ್ತಾರವಾದುಂಡು. ಲಕ್ಷ್ಮೀನಾರಾಯಣರಾವುಡು ಇಂದು ದಾಲ ಚಿಕ್ಕಮ್ಮನ ಇಲ್ಲದ ಲೆಕ್ಕತ್ತು. ಬಾಬಾ ತೆರಿಪವೇರು ನಿಕ್ಲೆನ ನಿಕುಲು ಬುದ್ಧಿವಂತೆರು ಪಂದು ತೆರಿದು ನಿಕ್ಲೆನು ಮೋಸ ಮಲ್ತೊಂಡ್ರ ಬಲ್ಲಿ. ಪಾಪ ನಾಶ ಆಪುಲೆಕ ಇಡೀ ದಿನ ನಿಕ್ಲೆನ ಆತ್ಮ ಪಂದು ತೆರಿದು ಬಾಬನ ಏತ್ ಸಮಯ ನೆನಪು ಮಲ್ತ, ಏತ್ ಜನಕುಲಿ ನೆನ್ನ ಸಮಾನ ಮಲ್ತ. ಈ ದಿನಚರಣೆ ಪ್ರತಿಯೊರ್ಲ ದೀವೋಡು. ಏರು ಮಲ್ಪೇರು ಅಕುಲು ಪಡೆಪೇರು, ಮಲ್ಪಂದಿನ ಅಕುಲು ಪಶ್ಚಾತ್ತಾಪ ಪಡೆಪೇರು. ಇಡೀ ದಿನ ಎಂಕುಲ ನಡತೆ ಎಂಚೆತ್ತಂಡು ಏರೆಗ್ಲ ದುಃಖ ಕೊರ್ತಿ ಜತ್ತೆ, ಅತ್ತಂಡ ವ್ಯರ್ಥ ಪಾತೆರನು ಪಾತೆರದು ಜತ್ತೆ. ಚಾರ್ಟ್ ದೀಪ ನಿರ್ದವರ ನಡತೆ ಸುಧಾರಣೆ ಆಪುಂಡು. ಬಾಬಾ ಅಂತೂ ಮಾರ್ಗವನ್ನು ತೋಜ್ಪದೇರು. ಪ್ರಿಯತಮ ಪ್ರಿಯತಮೆ ಪರಸ್ಪರ ನೆನಪು ಮಲ್ಪೇರು. ನೆನಪು ಮಲ್ತೊಂದೆ ಅಕುಲೆ ಬತ್ತದು ಉಂತುದು ಬಿಡ್ಪೇರು. ರಡ್ಡು ಜನ ಸ್ತ್ರೀಯರು ಪುನಗಲ ಸಾಕ್ಷಾತ್ಕಾರ ಆಪುಂಡು. ರಡ್ಡು ಜನ ಪುರುಷರು ಪುನಗಲ ಸಾಕ್ಷಾತ್ಕಾರ ಆಪುಂಡು. ಕೆಲವು ಮಿತ್ರರು ಒಟ್ಟಿಗೆ ಪುಟ್ಟಿನ ಸಹೋದರಿಯರ್ದುಲ ಮಸ್ತು ಸ್ನೇಹ ಉಡುಪೇರು. ಮಿತ್ರರಡ ಪರಸ್ಪರ ಈ ತೊಂಜಿ ಪ್ರೀತಿ ಇಪ್ಪುಂಡು. ಅವು ತನ್ನ ಸಹೋದರ ಏಪುಗುಲ ಪಂಡ ಸಹೋದರನ ತಿಗಲ ಉಪ್ಪುಜಿ. ಪರಸ್ಪರ ಮಸ್ತು ಪ್ರೀತಿನ ಕೊರ್ದು ಮಿತ್ತುದೆರ್ತೊಂದುಪ್ಪೇರು. ಬಾಬಾ ಅನುಭವಿಯಾದುಲ್ಲೆರತ್ತೆ. ಆಯ್ನೆರ್ದವರ ಬಾಬಾ ಅಮೃತ ವೇಳೆ ಮಸ್ತ್ ಆಕರ್ಷಣೆ ಮಲ್ಪೇರು. ಅಯಸ್ಕಾಂತವಾದುಲ್ಲೆರು, ಸದಾ ಪವಿತ್ರ ಆದುಲ್ಲೆರು. ಆಯ್ನೆರ್ದವರ ಆರು ಆಕರ್ಷಣೆ ಮಲ್ಪೇರು. ಬಾಬಾ ಬೇಹದ್ದುದಾದುಲ್ಲೆರತ್ತೆ. ಬೇರು ಮಸ್ತ್ ಪ್ರೀತಿದ ಜೋಕುಲು ಪಂದು ತೆರಿಯೊಂದಿರು. ಮಸ್ತ್ ಆಕರ್ಷಣೆ ಮಲ್ಪೇರು. ಆಂಡ ನೆನಪುದ ಯಾತ್ರೆ ಮಸ್ತ್ ಬೋಡಾಪುಂಡು. ಒಡೆಗಾಂಡಲ ಪೋಲಿ ಪ್ರಯಾಣವನ್ನು ಮಲ್ಪರು. ನಡತೊಂದು ತಿರ್ಗೊಂದು ನೆನಪು ಮಲ್ತೊಂದು ಪೋಲಿ. ಪ್ರಿಯತಮ ಪ್ರಿಯತಮೇರು ಒಲ್ಪ ಬೋಡಾಂಡಲ ನೆನಪು ಮಲ್ಪೆರತ್ತೆ. ಇಂದು ಸಹ ಅವೇ ರೀತಿಯಾದ ಉಂಡೆ. ಬಾಬನಂತೂ ನೆನಪು ಮಲ್ಪೊಡು. ಇಜ್ಜಿ ಪಂಡಿತ್ತಂಡ ವಿಕರ್ಮ ಇಂಚ ವಿನಾಶ ಆಪುಂಡು. ಬೇತೆ ಉಪಾಯನೇ ಇಜ್ಜಿ. ಇಂದು ಮಸ್ತ್ ಸೂಕ್ಷ್ಮನೇ ಆದುಂಡು. ಖಡ್ಗದ ಹರಿತದ ಮಿತ್ತ್ ನಡಪೊಡಾಪುಂಡು. ನೆನಪೇ ಖಡ್ಗದ ಹರಿತ ಆದುಂಡು ಪದೇ ಪದೇ ನೆನಪು ಮರತ್ ಪೋಪುಂಡು ಪಂದ್ ಪನ್ಪೆರ್. ಖಡ್ಗ ಪಂದ್ ದಾಯೆಗ್ ಪನ್ಪೆರ್? ದಾಯೆ ಪಂಡ ಇಂದೆರ್ದ್ ಪಾಪ ತುಂಡಾಪುಂಡು. ನಿಕುಲು ಪಾವನ ಆಪರ್. ಇಂದು ಮಸ್ತ್ ಸೂಕ್ಷ್ಮವಾದುಂಡು. ಎಂಚ ಜನಕುಲು ಅಗ್ನಿರ್ದ್ ಪಾರಾಪೆರ್. ನಿಕಲ್ನ ಬುದ್ಧಿ ಯೋಗ ಬಾಬಾನ ಕೈತಲ್ ಪಿದಡ್ದ್ ಪೋಪುಂಡು. ಬಾಬಾ ಮುಲ್ಪ ಬೈದೆರ್ ಆಯಿನೆಡ್ದಾವರ ಆಸ್ತಿನ್ ಕೊರ್ಪೆರ್. ಬಾಬಾ ಮಿತ್ತ್ ಇಜ್ಜೆರ್ ಇಡೆಗ್ ಬೈದೆರ್. ಯಾನ್ ಸಾಧಾರಣ ಶರೀರಡ್ ಬರ್ಪೆ ಪಂದ್ ತೆರಿಪಾವೆರ್. ನಿಕಲೆಗ್ಲಾ ಸಹ ಗೊತ್ತುಂಡು ಮಿತ್ತ್ ರ್ದ್ ಎಂಚ ಬೈದೆರ್. ಚೈತನ್ಯ ವಜ್ರ ಈ ಡಬ್ಬ ಡ್ ಕುಲ್ದೆರ್. ಕೇವಲ ಬಾಬನ ಜೊತೆ ಕುಲ್ದೆ ಪಂದ್ ಈತೆಕೇ ಖುಷಿಯಾಯೆರೆ ಬಲ್ಲಿ. ಇಂದೆನ್ ಬಾಬಾಲ ತೆರಿಯೊಂದೆರ್. ಮಸ್ತ್ ಆಕರ್ಷಣೆ ಮಲ್ಪುವೆರ್ ಆಂಡ ಇಂದು ಕೇವಲ ಅರ್ಧ ಮುಕ್ಕಾಲು ಗಂಟೆ ಮಾತ್ರ ಉಪ್ಪುಂಡು. ದಿನೊಟು ಒರಿನ ಸಮಯ ವ್ಯರ್ಥ ಆಂಡ್ ಪಂದಿತ್ತುಂಡ ಲಾಭ ದಾದ? ಜೋಕುಲೆಗ್ ತಮ್ಮ ಚಾರ್ಟ್ ದ ಚಿಂತೆ ಉಪ್ಪುಂಡು. ಎಂಕುಲು ಭಾಷಣ ಮಲ್ಪ ಚಾರ್ಟ್ ದೀಪುನ ಅವಶ್ಯಕತೆ ಇಜ್ಜಿ ಪಂದ್ ತೆರಿದ್ ತಪ್ಪುನು ಮಲ್ಪುವೆರ್. ಮಹಾರಥಿಕುಲ್ಲ ಸಹ ಚಾರ್ಟ್ ದೀವೊಡು. ಮಹಾರಥಿಕುಲು ಮಸ್ತ್ ಮಸ್ತ್ ಇಜ್ಜಿ ಲೆಕ್ಕ ದೀಪುನಾತ್ ಮಾತ್ರನೇ ಉಲ್ಲೆರ್. ಮಸ್ತ್ ಜೋಕುಲು ನಾಮ ರೂಪ ಸಮಯ ವ್ಯರ್ಥ ಮಲ್ಪುವೆರ್. ಗುರಿ ಮಸ್ತ್ ಶ್ರೇಷ್ಠವಾದುಂಡು. ಬಾಬಾ ಮಾತೆನ್ಲ ತೆರಿಪಾದ್ ಬುಡ್ಪೆರ್. ವಿದ್ಯಾರ್ಥಿಲು ಏಪೊಗ್ಲಾ ಬಾಬಾನ ಇಂಚಿನ ಪಾತೆರನ್ ತೆರಿಪಾಯಿಜಿ ಪಂದ್ ತೆರಿಯೊನ್ರೆ ಬಲ್ಲಿ. ನೆನಪು ಅಂಚನೆ ಸೃಷ್ಟಿ ಚಕ್ರದ ಜ್ಞಾನ ಅತಿ ಮುಖ್ಯವಾದುಂಡು. ಈ ಸೃಷ್ಟಿ ಚಕ್ರಡು 84 ಜನ್ಮ ನಿಕಲ್ನ ವಿನಃ ಬೇತೇರ್ಲ ತೆರಿಯೊಂದಿಜೆರ್. ವೈರಾಗ್ಯಲ ನಿಕಲೆಗ್ ಮಾತ್ರನೇ ಬರ್ಪುಂಡು. ಈ ಮೃತ್ಯು ಲೋಕಡ್ ಎಂಕುಲು ಉಪ್ಪೆರೆ ಸಾಧ್ಯ ಇಜ್ಜಿ ಪಂದ್ ನಿಕುಲು ತೆರಿಯೊಂದರ್. ಈ ಪ್ರಪಂಚೊರ್ದು ಪೋಯೆರೆ ಸುರುಕು ಪವಿತ್ರ ಆವೊಡು. ಅಗತ್ಯವಾದ್ ದೈವಿ ಗುಣಕುಲೆನ್ ಧಾರಣೆ ಮಲ್ಪೊಡು. ನಂಬರ್ ವಾರ್ ಮಾಲೆಡ್ ಬರ್ಪ. ಐರ್ದ್ ಬೊಕ್ಕ ನಂಬರ್ ವಾರ್ ರಾಜಧಾನಿಡ್ ಬರೊಡಾಪುಂಡು. ಅಂಚನೆ ನಂಬರ್ ವಾರ್ ಆದ್ ನಿಕಲ್ನ ಪೂಜೆಲು ನಡಪುಂಡು. ಮಸ್ತ್ ದೇವತೆಲ್ನ ಪೂಜೆಲ ನಡಪುಂಡು. ದೇವತೆಲೆಗ್ಲಾ ಎಂಚೆಂಚಿನ ಪುದರ್ನ್ ದೀತೆರ್. ಚಂಡಿಕಾ ದೇವಿನ ಯಾತ್ರೆ ಜಾತ್ರೆ ಆಪುಂಡು. ಏರ್ ದಿನಚರಣೆ ದೀವಂದೆ ಸುಧಾರಣೆಲ ಆಪುಜೆರ್. ಅಕ್ಲೆನ್ ಚಂಡಿಕಾ ಪಂದ್ ಪನೊಡಾಪುಂಡು. ಇಂದು ಬೇಹದ್ದ ಪಾತೆರ ಆದುಂಡು. ಪುರುಷಾರ್ಥ ಮಲ್ತಿಜಿ ಪಂದ್ ಇತ್ತ್ಂಡ ಮೊಕುಲು ಬಾಬಾಗ್ಲಾ ಸಹ ಮಾನ್ಯತೆ ಕೊರ್ಪುನಕುಲತ್ತ್ ಪಂದ್ ಬಾಬಾ ಪನ್ಪೆರ್. ಮೊಕುಲ್ನ ಪದವಿ ಕಡಿಮೆ ಆಪುಂಡು ಪಂದ್ ಪನ್ಪೆರ್. ಆಯಿನೆಡ್ದಾವರ ಬಾಬಾ ತಮ್ಮ ಮಿತ್ತ್ ನಿಕುಲೇ ಮಸ್ತ್ ಗಮನ ದೀವೊನೊಡು ಪಂದ್ ತೆರಿವೆರ್ ತೆರಿಪಾವೆರ್. ಬಾಬಾ ಅಮೃತ ವೇಳೆ ನೆನಪುದ ಯಾತ್ರೆಡ್ ಉಪ್ಪೆರೆ ಏತೊಂಜಿ ಪುರುಷಾರ್ಥ ಮಲ್ಪುವೆರ್. ಜ್ಞಾನವಂತು ಸಹಜ ಸಬ್ಜೆಕ್ಟ್ ಪಂದ್ ಪನೊಲಿ. 84 ಜನ್ಮದ ಚಕ್ರನ್ ನೆನಪು ಮಲ್ಪುನವು ಮಲ್ಲ ಪಾತೆರದಾಲತ್ತ್. ಆಂಡ ಬೆಲೆ ಇತ್ತಿನ ವಸ್ತು ನೆನಪುದ ಯಾತ್ರೆ ಆದುಂಡು. ಇಂದೆಟೆ ಮಸ್ತ್ ಉತ್ತೀರ್ಣ ಅನುತ್ತೀರ್ಣ ಆಪೆರ್. ಇಂದೆಟೆ ನಿಕಲ್ನ ಲಡಾಯಿಲ ನಡಪುಂಡು. ನಿಕುಲು ನೆನಪು ಮಲ್ಪರು ಮಾಯೆ ಪಿರ ಬೂರ್ಪವುಂಡು. ಜ್ಞಾನೊಡು ಲಡಾಯಿದ ಪಾತೆರ ಇಜ್ಜಿ. ಅವು ಸಂಪಾದನೆಗ್ ಮೂಲ ಆಧಾರವಾದುಂಡು. ಮುಲ್ಪ ನಿಕುಲು ಪವಿತ್ರ ಆವೊಡು. ಆಯಿನೆಡ್ದಾವರ ಬಾಬಾನೇ ಬತ್ತುದು ನಿಕ್ಲೆನ್ ಎಂಕ್ಲೆನ್ ಪಾವನ ಮಲ್ಪುಲೆ ಪಂದ್ ಲೆಪ್ಪುವರು. ಬತ್ತುದು ಓದಲೆ ಪಂದ್ ಲೆಪ್ಪುಜೆರ್. ಬತ್ತುದು ಪಾವನ ಮಲ್ಪುಲೆ ಪಂದ್ ಲೆಪ್ಪುವ. ಈ ಮಾತ ಪಾತೆರನ್ ಬುದ್ಧಿಡ್ ದೀವೊನೊಡು. ಸಂಪೂರ್ಣ ರಾಜಯೋಗಿ ಆವೊಡು. ಜ್ಞಾನ ಮಸ್ತ್ ಸರಳವಾದುಂಡು. ಕೇವಲ ಯುಕ್ತಿರ್ದ್ ತೆರಿಪಾವೊಡು. ಪಾತೆರ ಮಸ್ತ್ ಮಧುರವಾದುಂಡು. ನಿಕ್ಲೆಗ್ ಈ ಜ್ಞಾನ ತಿಕ್ಕುನ ಸಹ ಕರ್ಮಕ್ಕನುಸಾರವಾದೇ ಪಂದ್ ಪನೊಲಿ. ಸುರುರ್ದು ಭಕ್ತಿ ಮಲ್ತಿನಕ್ಲೆಗ್ ಎಡ್ಡೆ ಕರ್ಮನ್ ಮಲ್ತೆರ್ ಪನೊಲಿ. ಆಯಿನೆಡ್ದಾವರ ಶಿವ ಬಾಬಾನ ಕುಲ್ಲುದು ಎಡ್ಡೆ ತೆರಿಪಾದ್ ಕೊರ್ತೆರ್. ಏತ್ ಭಕ್ತಿ ಮಲ್ಪುವೆರ್ ಶಿವ ಬಾಬಾನ ತೃಪ್ತಿ ಪರಿಸವೆರೋ ಅಂಚಿನಕುಲು ಬೇಗನೆ ಜ್ಞಾನವನ್ನು ಪಡೆಪೆರ್. ಮಹಾರಥಿಕುಲ್ನ ಬುದ್ಧಿಡ್ ಇಂದು ಮಾತ ಪಾತೆರಲು ಉಪ್ಪುಂಡು. ಬರೆಯೊಂದಿತ್ತುದು ಎಡ್ಡೆ ಎಡ್ಡೆ ಅಂಶನ್ ಪಟ್ಟಿ ಮಲ್ತೊಂದು ಉಪ್ಪೊಡು. ಐರ್ದ್ ಬೊಕ್ಕ ಜ್ಞಾನದ ಪಾತೆರಲು ಗೌರವ ಕೊರ್ಪೆರ್. ಆಂಡ ಈ ರೀತಿದ ಶ್ರಮನು ಏರ್ಲ ಮಲ್ಪುಜೆರ್. ಕೆಲವೆರ್ ಮಸ್ತ್ ಶ್ರಮರ್ದ್ ಪುಸ್ತಕನ್ ಬರೆಯೊನುವೆರ್. ಅಂಚನೆ ಎಡ್ಡೆ ಎಡ್ಡೆ ಅಂಶನ್ ದೆತ್ತುದು ಬೇತೆಯಾದ್ ಬರೆದಿಪ್ಪೆರ್. ಬಾಬಾ ಭಾಷಣ ಮಲ್ಪುನಕ್ಲೆಗ್ ಸುರುಕು ಬರೆದ್ ಐರ್ದ್ ಬೊಕ್ಕ ಐನ್ ಪರಿಶೀಲನೆ ಮಲ್ಪುಲೆ ಪಂದ್ ಸದಾ ಪನೊಂದುಪ್ಪುವೆರ್. ಆಂಡ ಈ ರೀತಿ ಶ್ರಮ ಮಲ್ಪುಜೆರ್. ಮಾತ ಜ್ಞಾನದ ಪಾಯಿಂಟ್ಸ್ ಲು ಏರೆಗ್ಲಾ ಬ್ಯಾರಿಸ್ಟರ್ ಲ ಮುಖ್ಯ ಪಾಯಿಂಟ್ಸ್ ಲೆನ್ ಡೈರಿಡ್ ನೋಟ್ ಮಲ್ತೊನುವೆರ್. ನಿಕ್ಲೆಗಂತೂ ಇಂದು ಮಸ್ತ್ ಅವಶ್ಯಕತೆ ಉಂಡು. ವಿಷಯನ್ ಬರೆದು ಓದುದು ತಿದ್ದೊಡು. ಈತೊಂಜಿ ಶ್ರಮ ಮಲ್ಪಂದಿತ್ತುಂಡ ಉಮ್ಮಂಗ ಉಪ್ಪುಜಿ. ದಾಯೆ ಪಂಡ ನಿಕಲ್ನ ಬುದ್ಧಿಯೋಗ ಬೇತೆ ಬೇತೆ ಕಡೆ ತಿರ್ಗೊಂದುಪ್ಪುಂಡು. ಮಸ್ತ್ ಕಡಿಮೆ ಜೋಕುಲು ಸರಳತೆಡ್ದ್ ನಡತೊಂದುಪ್ಪುವೆರ್. ಅಕ್ಲೆಗ್ ಸೇವೆದ ವಿನಃ ಎಂಚಿನಲ ತೋಜುಜಿ. ಮಾಲೆಡ್ ಬರೊಡಾಪುಂಡು. ಶ್ರಮ ಮಲ್ಪೊಡಾಪುಂಡು. ಬಾಬಾ ಅಂತೂ ಮತ ಕೊರ್ಪೆರ್. ಅವು ಮನಸ್ಸುಗ್ ನಾಟುಂಡೆ ನೆನಪು ಇಜ್ಜಿ ಪಂದಿತ್ತುಂಡ ಅವು ಸ್ವಯಂಗ್ ಗೊತ್ತಾಪುಂಡು. ಭಲೆ ವ್ಯಾಪಾರ ವ್ಯವಹಾರ ಮಲ್ಪುಲೆ ಆಂಡ ಜೇಬುಡು ನೋಟು ಮಲ್ತೊನ್ರೆ ಒಂಜಿ ಎಲ್ಯ ಪುಸ್ತಕನಂತೂ ಸದಾ ದೀವೊನೊಡು. ಜೋಕುಲಾಟಿಕೆಡ್ ಇತ್ತುದು ನಿಕ್ಲೆನ್ ನಿಕುಲು ಬುದ್ಧಿವಂತೆ ಪಂದ್ ತೆರಿಯೊಂಡರ್ಡ ಮಾಯೆದಲ ಕಡಿಮೆ ಇಜ್ಜಿ. ಪೆಟ್ಟು ಕೊರೊಂದುಪ್ಪುಂಡು. ಲಕ್ಷ್ಮೀ ನಾರಾಯಣ ಚಿಕ್ಕಮ್ಮನ ಇಲ್ಲದ ಲೆಕತ್ ಮಲ್ಲ ರಾಜಧಾನಿ ಸ್ಥಾಪನೆ ಆವೊಂದು ಉಂಡು. ಕೋಟಿಡ್ ಕೆಲವೆರ್ ಮಾತ್ರನೇ ಬರ್ಪೆರ್. ಬಾಬಾಲ ಸಹ 2 ಗಂಟೆಗ್ ಲಕುದು ಬರೆಯೊಂದಿತ್ತೆರ್. ಐರ್ದ್ ಬೊಕ್ಕ ಓದವೊಂದಿತ್ತೆರ್. ಓದೊಂದಿತ್ತೆರ್ ಜ್ಞಾನದ ಅಂಶೊನು ಮರೆತ್ ಪೋಯೆರ್ಡ ನಿಕ್ಲೆಗ್ ತೆರಿಪಾವುನ ಸಲುವಾದ್ ಕುಡ ಎಚ್ಚರ ವಹಿಸದ್ ತೂವೊಂದುಪ್ಪುವೆರ್. ನೆನೆಪುದ ಯಾತ್ರೆ ಏತ್ ಏತ್ ಮಟ್ಟುಗು ಉಂಡು. ಕರ್ಮಾತೀತ ಸ್ಥಿತಿ ಏತುಂಡು ಪಂದ್ ತೆರಿಯೊಡಾಪುಂಡು. ಆಯಿನೆಡ್ದಾವರ ಪೊಕ್ಕಡೆ ಏರ್ನ ಮಹಿಮೆನ್ಲಾ ಮಲ್ಪುಜೆರ್. ಮಸ್ತ್ ಶ್ರಮ ಉಂಡು. ಕರ್ಮ ಭೋಗಲ ಉಪ್ಪುಂಡು ಆಂಡಲ ನೆನಪು ಮಲ್ಪೊಡಾಪುಂಡು. ಎಡ್ಡೆ ವಿಷಯ. ತೆರಿಲೆ ಮುರುಳಿನ್ ಬ್ರಹ್ಮ ಬಾಬಾ ಪನ್ಪುಜೆರ್ ಶಿವ ಬಾಬಾ ಪನ್ಪೆರ್. ಬ್ರಹ್ಮ ಬಾಬಾಲ ಸಹ ಜೋಕ್ಲೆಗ್ ಸದಾ ಬಾಬಾನೇ ತೆರಿಪಾವೆರ್ ಪಂದ್ ಪನ್ಪೆರ್. ಒರೋರ ಮಧ್ಯೊಡು ಈ ಬಗೆಲ ಪಾತೆರುವೆರ್. ಬಾಬಾ ಅಂತೂ ಸಂಪೂರ್ಣ ಸರಿಯಾಯಿನನೇ ತೆರಿಪಾವೆರ್. ಇಂಬೆರಂತೂ ಇಡೀ ದಿನ ಚಿಂತನೆ ಮಲ್ಪೊಡಾಪುಂಡು. ಮಸ್ತ್ ಜೋಕುಲ್ನ ಜವಾಬ್ದಾರಿ ಅರೆಗುಂಡು. ಜೋಕುಲು ನಾಮ ರೂಪೊಡು ತಿಕ್ಕುದು ಬೂರೊಂದು ಪಿದಡ್ದ್ ಪೋಪೆರ್. ಮಸ್ತ್ ಜೋಕುಲ್ನ ಬಗ್ಗೆ ಚಿಂತೆ ಮಲ್ಪುವೆರ್. ಜೋಕುಲೆಗಾದ್ ಇಲ್ಲ್ ಮಲ್ಪುವೆರ್. ನಲ್ಲ ಮಸ್ತ್ ಪ್ರಬಂಧೊನು ಮಲ್ಪೊಡಾಪುಂಡು ಪನ್ಪುನ ಚಿಂತೆ ಬಾಬಾಗ್ ನಾಟಕದ ಅನುಸಾರವಾದ್ ನಡತೊಂದುಪ್ಪುಂಡು. ಶಿವ ಬಾಬಾ ಮಸ್ತ್ ನಾಟಕೊಡು ಪಾತ್ರೊನು ಅಭಿನಯ ಮಲ್ಪೊಡು. ಬ್ರಹ್ಮ ಬಾಬಾಲ ಸಹ ಪಾತ್ರ ಮಲ್ಪೊಡು. ನಿಕುಲ ಸಹ ಮಲ್ಪೊಡು. ನಾಟಕದ ವಿನಃ ಒವ್ವೇ ವಸ್ತು ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಒಂಜೊಂಜಿ ಸೆಕೆಂಡ್ ನಾಟಕದ ನಡತೊಂದುಪ್ಪುಂಡು. ನಾಟಕನು ನೆನಪು ಮಲ್ಪುನೆರ್ದಾವರ ಗದ್ದುಜಿ. ಅಚಲ ಅಡೋಲ ಸ್ಥಿರವಾದುಪ್ಪರು. ಕೆಲವು ಜೋಕುಲು ಸತ್ಯನು ಪನ್ಪುಜೆರ್. ಸ್ವಪ್ನೊಡ್ಲ ಮಾಯದ ಬಿರುಗಾಳಿಲು ಮಸ್ತ್ ಬರೊಂದುಪ್ಪುಂಡು. ಮಾಯ ಮಾಯತ್ತೆ ಏರೆಗ್ ಸುರುಕು ಪೂರ ಬರೊಂದಿಜ್ಜಂಡೋ ಅಕ್ಲೆಗ್ಲ ಬರೊಂದುಪ್ಪುಂಡು. ಬಾಬಾ ತೆರಿಯೊನುವೆರ್ ಜೋಕುಲು ಆಸ್ತಿನ ಪಡೆಯರೆ ನೆನಪುಡುಪ್ಪುನ ಶ್ರಮ ಮಲ್ಪಡುವೆರ್. ಬಾಬಾ ಎಂಕ್ಲೆನ್ ವಿಶ್ವದ ಮಾಲೀಕಾದ್ ಮಲ್ಪೆರ್. ಆಯಿನೆಡ್ದಾವರ ಶ್ರಮನು ಮಲ್ಪೊಡಾಪುಂಡು. ಕೆಲವರು ಪರಿಶ್ರಮ ಮಲ್ತೊಂದು ಮಲ್ತೊಂದು ಸುಸ್ತಾದ್ ಬಿಡ್ಪೆರ್. ಗುರಿ ಮಸ್ತ್ ಮಲ್ಲಾದುಂಡು. 21 ಪೀಳಿಗೆಗ್ ವಿಶ್ವದ ಮಾಲೀಕಾದ್ ಮಲ್ಪೆರ್ ಪನ್ನಗ ಪರಿಶ್ರಮಲ ಮಲ್ಪೊಡಾಪುಂಡು. ಮಸ್ತ್ ಪ್ರಿಯ ಬಾಬನ್ ನೆನಪು ಮಲ್ಪೊಡಾಪುಂಡು. ಬಾಬಾ ಎಂಕ್ಲೆನ್ ವಿಶ್ವದ ಮಾಲೀಕಾದ್ ಮಲ್ತೊಂದುಲ್ಲೆರ್ ಪಂದ್ ಹೃದಯಡುಪ್ಪುಂಡು. ಅಂಚಿನ ಬಾಬನು ಕ್ಷಣ ಕ್ಷಣ ನೆನಪು ಮಲ್ಪೊಡಾಪುಂಡು. ಮಾತೆರ್ದಲ ಅತಿ ಪ್ರಿಯ ಬಾಬಾ ಆದುಲ್ಲೆರ್. ಬಾಬಾ ಅಂತೂ ಚಮತ್ಕಾರ ಮಲ್ಪೆರ್. ವಿಶ್ವದ ಜ್ಞಾನವನ್ನು ಕೊರ್ಪೆರ್. ಬಾಬಾ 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 ಪಂದ್ ಪನೊಂದು ಆಂತರ್ಯೊಡು ಮಹಿಮೆ ಮಲ್ತೊಂದುಪ್ಪೆರ್. ಏರು ಇಂಚ ನೆನಪು ಮಲ್ತೊಂದುಪ್ಪೆರ್ ಅಕ್ಲೆಗ್ ಬಾಬನ ಆಕರ್ಷಣೆ ಆವೊಂದುಪ್ಪುಂಡು. ಇಡೆಗ್ ಬಾಬರ್ದ್ ರಿಫ್ರೆಶ್ ಆಯೆರೆ ಬರ್ಪೆರ್. ಆಯಿನೆಡ್ದಾವರ ಬಾಬಾ ತೆರಿಪೆರ್ ಮಧುರ ಜೋಕ್ಲೆ ಉದಾಸೀನ ಮಲ್ಪೊಚ್ಚಿ. ಮಾತ ಸೇವಾ ಕೇಂದ್ರೊಡು ಬರ್ಪುನ ಜೋಕ್ಲೆನ್ ಬಾಬಾ ತೂವೊಂದುಲ್ಲೆರ್. ವಿಚಾರ ಮಲ್ಪೆರ್. ನಿಕ್ಲೆಗ್ ವಾ ರೀತಿದ ಖುಷಿ ಉಂಡು ಪಂದ್ ಬಾಬಾ ಪರಿಶೀಲನೆ ಮಲ್ಪೆರತ್ತೆ. ಚಹರೆರ್ದಲಾ ತೂಪೆರ್. ಮೊಕ್ಲೆಗ್ ಬಾಬನೊಟ್ಟಿಗೆ ಏತ್ ಪ್ರೀತಿ ಉಂಡು. ಬಾಬನ ಎದುರುಡು ಬನ್ನಗ ಬಾಬಾ ಆಕರ್ಷಣೆ ಮಲ್ಪೆರ್. ಮುಲ್ಪ ಕುಳ್ಳುದು ಕುಳ್ಳುದು ಇತ್ತಿಲೆಕ್ಕನೆ ಮಾತಲ ಮರ್ತು ಪೋಪುಂಡು. ಬಾಬನ ಬುಡಿಯೆರಡ ಬೇತೆ ದಾಲ ಇಜ್ಜಿ. ಇಡೀ ಪ್ರಪಂಚನ್ ಮರಪೊಡಾಪುಂಡು. ಈ ಸ್ಥಿತಿ ಮಸ್ತ್ ಮಧುರ ಅಲೌಕಿಕವಾದುಪ್ಪುಂಡು. ಬಾಬನ ನೆನಪುಡು ಬತ್ತುದು ಕುಳ್ಳೆರಡ ಆ ಪ್ರೀತಿದ ಬಾಸುಲು ಬರ್ಪುಂಡು. ಭಕ್ತಿ ಮಾರ್ಗಡು ಕಣ್ಣೀರು ಬರ್ಪುಂಡು. ಆಂಡ ಭಕ್ತಿ ಮಾರ್ಗ ಬೇತೆಯಾದುಂಡು. ಜ್ಞಾನ ಮಾರ್ಗನೇ ಬೇತೆ ಉಂಡು. ಇಂದು ಸತ್ಯ ಬಾಬನ ಜೊತೆ ಸತ್ಯ ಜ್ಞಾನವಾದುಂಡು. ಮುಲ್ಪದ ಪಾತ್ರನೆ ಭಿನ್ನವಾದುಂಡು. ಮುಲ್ಪ ನಿಕುಲು ಶಿವಬಾಬನ ಕೈತಲ್ ಬರ್ಪರು. ಆರು ಅಗತ್ಯವಾದ ಮೇರ್ನ ರಥೊಡುಪ್ಪರು. ಶರೀರ ಇಜ್ಜಂದೆ ಆತ್ಮ ಅಲ್ಪ ಮಾತ್ರ ಮಿಲನ ಮಲ್ಪೊಲಿ. ಮುಲ್ಪ ಮಾತೆರ್ಲ ಶರೀರದಾರಲ್ಲೇ ಉಲ್ಲೆರ್. ಬೇರ್ ಬಾಪ್ತಾದ ಆದುಲ್ಲೆರ್ ಪಂದ್ ತೆರಿದ. ಆಯಿನೆಡ್ದಾವರ ಬಾಬನ್ ನೆನಪು ಮಲ್ಪೊಡು. ಮಸ್ತ್ ಪ್ರೀತಿರ್ದ್ ನೆನಪು ಮಲ್ಪೊಡು. ಬಾಬಾ ಎಂಕ್ಲೆಗ್ ಎಂಚಿನ ಕೊರ್ಪೆರ್. ನಿಕುಲು ಜೋಕುಲು ತೆರಿಯೊಂದರು ಬಾಬಾ ಈ ಕಾಡುರ್ದು ಈ ನಿಕ್ಲೆನ್ ಲೆತೊಂದು ಪೋಯೆರೆ ಬೈದೆರ್. ಮಂಗಳಂ ಭಗವಾನ್ ವಿಷ್ಣು ಪಂದ್ ಪನೊಡಾಪುಂಡು. ಆರು ಸರ್ವೆರ್ನ ಮಂಗಳ ಮಲ್ಪುನಾರು. ಸರ್ವೆರ್ನ ಕಲ್ಯಾಣ ಆಪುಂಡು. ಬಾಬಾ ಒರಿಯೇ ಆದುಪ್ಪುನೆರ್ದಾವರ ಅರೆನ್ ನೆನಪು ಮಲ್ಪೊಡು. ಎಂಕುಲು ದಾಯೆಗ್ ಏರ್ನ ಕಲ್ಯಾಣ ಆಂಡಲ ಮಲ್ಪೆರೆ ಬಲ್ಲಿ. ಅಗತ್ಯವಾದ ಎಂಚಿನಾಂಡಲ ಬಲಹೀನತೆ ಉಂಡು. ಬಾಬಾ ತೆರಿಪವೆರ್ ನೆನಪುದ ಯಾತ್ರೆ ಶಕ್ತಿ ಇಜ್ಜಂದಿಪ್ಪುನ ಕಾರಣ ವಾಣಿಡ್ ಆಕರ್ಷಣೆ ಉಪ್ಪುಜಿ. ಇಂದು ಸಹ ನಾಟಕವಾದುಂಡು. ಇತ್ತೆ ಕೂಡ ಉತ್ತಮ ಯೋಗ ಹರಿತನು ಧಾರಣೆ ಮಲ್ಪೊಡು. ನೆನಪುದ ಯಾತ್ರೆಡ್ ಪರಿಶ್ರಮ ಉಂಡು. ಎಂಕುಲು ಸಹೋದರಗ್ ಜ್ಞಾನನು ಕೊರೊಂದುಲ್ಲ. ಬಾಬನ ಪರಿಚಯ ಕೊರೊಂದುಲ್ಲ. ಬಾಬಾರ್ದ ಆಸ್ತಿನ ದೆತೊನೊಡು. ಬಾಬಾಗಲಾಪುಂಡು ಬ್ರಹ್ಮ ಬಾಬಲ ಪದೇ ಪದೇ ನೆನಪು ಮರೆತು ಪೋವೊಲಿ. ಬಾಬಾ ಅಂತೂ ಮಾತೆರ್ಲ ಜೋಕುಲೆ ಪಂದ್ ತೆರಿದೆರ್. ಆಯಿನೆಡ್ದಾವರ ಜೋಕುಲೆ ಜೋಕುಲೆ ಪಂದ್ ಲೆಪ್ಪುವೆರ್. ಇಂಬೆರ್ ಮಾತೆರೆಗ್ಲ ಅಪ್ಪ ಆದುಲ್ಲೆರ್. ಅದ್ಭುತವಾಯಿನ ಪಾತ್ರ ಇಂದು ಇಂಬೆರ್ನಾದುಂಡು. ಕೆಲವು ಜೋಕುಲ್ನ ಪಾತ್ರ ಕೆಲವು ಜೋಕುಲು ಮಾತ್ರ ಇಂದೆನ್ ಏರ್ ಪನೊಂದುಲ್ಲೆರ್ ಪಂದ್ ತೆರಿಯೊನೆರ್. ಬಾಬಾ ಅಂತೂ ಜೋಕುಲೆ ಜೋಕುಲೆ ಪಂದ್ ಪನೊಂದುಪ್ಪೆರ್. ಬಾಬಾ ಜೋಕುಲೆಗ್ ಆಸ್ತಿನ್ ಕೊರ್ಪುನ ಸಲುವಾದ್ ಬೈದೆರ್. ಬಾಬಾ ಮಾತೆನ್ಲ ಪಂಡ್ದ್ ಬುಡ್ಪೆರ್. ಯಾನ್ ಜೋಕ್ಲೆರ್ದ್ ಮಾತ ಕೆಲಸನ್ ಮಲ್ಪವೆ. ಇಂದು ಮಸ್ತ್ ವಂಡರ್ಫುಲ್ ಶ್ರೇಷ್ಠ ಜ್ಞಾನವಾದುಂಡು. ಈ ಜ್ಞಾನ ಚಡಪಡಿಸುವಂಚಿನ ಅಂಚನೆ ಪೇಚಾಟದ ಜ್ಞಾನಲ ಆದುಂಡು. ವೈಕುಂಠದ ಮಾಲೀಕಯೆರೆ ಇಂಚಿನ ಜ್ಞಾನನೇ ಬೋಡಾಪುಂಡು. ಎಡ್ಡೆ ವಿಷಯ. ಪ್ರತಿ ಒರ್ಲ ಬಾಬನ್ ನೆನಪು ಮಲ್ಪೊಡು. ದೈವಿ ಗುಣನ್ ಧಾರಣೆ ಮಲ್ಪೊಡು. ಬಾಯಿರ್ದ್ ಏಪೊಗ್ಲ ಉಲ್ಟಾ ಸುಲ್ಟಾ ಪಾತೆರ ಬಲ್ಲಿ. ಮಧುರ ಪಾತೆರನೆ ಪಾತೆರೊಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತಾ ಬಾಪ್ದಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆಡ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬೊಲ್ಪುಗು ಬೇಗ ಕುಲ್ಲುದು ಪ್ರೀತಿಡ್ದ್ ಬಾಬನ್ ನೆನಪು ಮಲ್ಪೊಡು. ಇಡೀ ಪ್ರಪಂಚನೆ ಮರೆತು ಬುಡೊಡು. ರಡ್ಡ್ ಬಾಬನ ಸಮಾನ ಸರ್ವೆರ್ನ ಕಲ್ಯಾಣಕಾರಿ ಆವೊಡು. ಬಲಹೀನತೆನ್ ದೆಪ್ಪೊಡು. ತಮ್ಮ ಮಿತ್ತ್ ನಿಕುಲೆ ಗಮನ ದೀವೊನೊಡು. ತಮ್ಮ ರಿಜಿಸ್ಟರ್ನ್ ನಿಕುಲೆ ತೂವೊನೊಡು. ವರದಾನ ಸರ್ವ ಪ್ರಾಪ್ತಿದ ಖಜಾನೆದ ಸ್ಮೃತಿ ಸ್ವರೂಪಾದ್ ಕಾರ್ಯಡ್ ಉಪಯೋಗ ಮಲ್ಪುನಂಚಿನ ಸದಾ ಸಂತುಷ್ಟ ಆತ್ಮಭಾವ. ಸಂಗಮಯುಗದ ವಿಶೇಷ ವರದಾನ ಸಂತುಷ್ಟತೆಯಾದುಂಡು. ಬೊಕ್ಕ ಸಂತುಷ್ಟತೆದ ಬೀಜ ಸರ್ವ ಪ್ರಾಪ್ತಿಯಾದುಂಡು. ಅಸಂತುಷ್ಟತೆದ ಬೀಜ ಸ್ಥೂಲ ಅತ್ತುಂಡ ಸೂಕ್ಷ್ಮ ಪ್ರಾಪ್ತಿಯಾದುಂಡು. ಬ್ರಾಹ್ಮಣೆರ್ನ ಗಾಯನನೆ ಆದುಂಡು. ಅಪ್ರಾಪ್ತಿದ ಒವ್ವೆ ವಸ್ತು ಇಜ್ಜಿ. ಬ್ರಾಹ್ಮಣೆರ್ನ ಖಜಾನೆಡ್ ಮಾತ ಜೋಕ್ಲೆಗ್ಲಾ ಒರಿಯನ ಮೂಲಕ ಒಂಜೇ ತರಹದ ಅಕೂಟ ಖಜಾನೆ ತಿಕ್ಕುಂಡು. ಕೇವಲ ಆ ಪ್ರಾಪ್ತಿಯಾಪುನ ಖಜಾನೆನ್ ಪ್ರತಿ ಸಮಯ ಕಾರ್ಯಡ್ ಉಪಯೋಗ ಮಲ್ಪುಲೆ ಪಂಡ ಸ್ಮೃತಿ ಸ್ವರೂಪಾಲೆ. ಬೇಹದ್ದ್ ದ ಪ್ರಾಪ್ತಿನ್ ಬೇಹದ್ದ್ ಡ್ ಪರಿವರ್ತನೆ ಮಲ್ಪೊಡ್ಚಿ ಅಪಗ ಸದಾ ಸಂತುಷ್ಟ ಆಪರ್. ಸ್ಲೋಗನ್, ಒಲ್ಪ ನಿಶ್ಚಯ ಉಂಡು ಅಲ್ಪ ವಿಜಯದ ಅದೃಷ್ಟದ ಗೆರೆ ಮಸ್ತಕದ ಮಿತ್ತ್ ಇತ್ತುದೇ ಉಪ್ಪುಂಡು. ಅಚ್ಚಾ, ಓಂ ಶಾಂತಿ.